ಕೈಟ್ ಒಂಜಿ ದಂಡುಂಡು, ಕೊಡೊಂಜಿ ಕೈಟ್ ಟಾರ್ಚ್ ಉಂಡು, ಪಿರಾವಡೊಂಜಿ ಓಡ ಉಂಡು. ಮಾತೆರ್ಲ ಪಣೊಂದಿತ್ತಾರೆ ಮೀನು ಬಾತು ನೆಂಚ ಮೊಗವೀರರ್ನ ಬದುಕೆ ಎಂಚ ಬಂದು ಇನಿ ಮಾತೆಲ್ಲ ನಿಕ್ಲೆ ತೊಸ್ಪಾರಲ್ಲ ಬಲೆ ಮೀನು ಬಾತುಗ. ಕಾಂಡ್ ಏದು ಗಂಟೆ ಪೋಪಾರು ಇದನ್ನು? ಎಂಕುಲು ಕಾಂಡೆ ಒಂಜಿ ಮೀನ್ ಇತ್ತಿಲ್ಲಕನೆ ಪನ ಎಂಗ್ಲೆ ಮೆಸೇಜ್ ಉಪ್ಪುನದು. ಹೊರ 4 ಗಂಟೆಗೆಲ್ಲ ಪಾಪ, ಹೊರ 2 ಗಂಟೆಗೆಲ್ಲ ಪಾಪ, ರಾತ್ರಿ 10 ಗಂಟೆಗೆಲ್ಲ ಪಾಪ. ನಿದ್ರೆ ಉದಯ ಬಂದು ಸಂದೀಪನ್ನ. ನಿದ್ರೆ ಇತ್ ಮಲ್ತನ್ನ ಉಂಡು, ಇಜ್ಜಿಂಡ ಇಜ್ಜಿ. ಮನ ಯಂಗನ ಈ ಕಸಬಗ್ ಟೈಮಿಂಗ್ ಬಂದು ಇಜ್ಜಿ. ವಾ ಪೊರ್ತು ಮೀನು ಆಪುಂಡು ಬಂದೆಗಲೇ ಗೊತ್ತು. ಜರಗಲ ಮೀನು ಆನಂದ ರಪ್ಪ ಎಂಗಲು ಜನ ಒಟ್ಟು ಬಂದು ಬರ್ಪಿನ ಬಟ್ಟೆ. ಈ ರೌಂಡ್ ನಾವು ಪಾಡಿ ಆಯ್ತದ ಅದು. ಅವು ಬಲೆ, ಮೀನಿಗೆ ಬಲೆ ಹಾಕಿ ನಾವು ರೌಂಡ್ ಮಾಡ್ತೀವಿ. ಆ ಕೋಲ್ಡ್. ಗೋಲ್ಡ್ ಬಂದಾಗ ಮೀನು ಮೀನವರ ಒಟ್ಟಿಗೆ ತಂದ ಪಾರಾಡು ಬಂದು ಆಯ್ತು, ಬಲೆಗೆ ಬೋರಾಡು. ಅಂಚ ಅಪಗ ಸ್ಪ್ರೆಡ್. ಸೌಂಡ್, ನಮ್ಮ ಸೌಂಡ್ ಪಾರುಂಡು. ಮೀನು ಬಾಂಗುಡೆ ಮೀನು ಅವು ತೊಂದ ಮೀನು ತಿನ್ಪುಂಡು, ಕಣ್ಣು ನೆಪ್ಪುನಲ್ಲ. ನಮೇನು ಅವು ಕುರಿ ತಿನ್ನ ಮೀನು ನಾಂಡ ಫ್ಯಾಕ್ಟ್ ಅವು. ಅವು ಅಂಚೆ ಡ್ಯಾಮೇಜ್ ಬನ್ನಾಗುಂಡದು ಮಾರ್ಕೆಟ್ ಪೋಪುಜು. ಅಂದ್ ಅವು ಅದೇ. ಬನ್ನಾಗ ಅವೇನು ದೆತೊನ್ನಕ್ಲೆ ಏನ್ ಗೊತ್ತುಂಡು. ಅವು ದಾದನ ಉಂದಾತಿನ ಬಂದು ಮಲ್ಪಿ ನಿಜವಾದ ಅವು ಮೀನು ಮೀನು ತಿನ್ನಿ. ಅಂದೆ ಅದೇ. ದಾಲ ಆಪುಜಿ ಅವೇನು. ಇದ್ದ ಇನ್ನಿತ್ತದುಲ್ಲ, ಇನ್ನಿತ್ತ ನಾವು ಆ ಕಡೆ 3.5 ಗಂಟೆ ಬೈದ ಬತ್ತದಿತ್ತ ಅಣ್ಣನ ಪೋಪಿನ್ ರಿಟರ್ನ್ ಐಟ್ ಇತ್ತಂಜಿ ಒಂಜರ 1000 ರೂಪಾಯಿದ ಮೀನು ನೆಜ್ಜಿ. ಅದೇ. ಐಟ್ ನನ್ನ ಇತ್ತ ಎಣ್ಣೆಗೆ, ಪೆಟ್ರೋಲ್ಗು, ಜನಕುಲೆಗ್ ಪೂರ ಕೊರೋಡು. ನಮ್ಮ ಮೀನ್ದ ಬೇರೆ ದಕ್ಕಲ್ಡ ಚೊರ ಮನ್ಪುವ, ಆತು ಕೊರ್ಲೆ ಈತು ಕೊರ್ಲೆ ಅತ್ತಂಡ ಎರಡು ಮೀನು ಜಾಸ್ತಿ ಬಾಡ್ಲೆ ಅಂಡ. ಮುಲ್ಪ ಆ ಮೀನ್ದ ಒಂದು ಸಂಪದ ತಿಕ್ಕಿಜಿಂಡ ಮೊಕ್ಳಿಗೆ ಏತ್ ಬೇಜಾರಾಪುಂತುನೆ ದಾಯಪನಾಗ ಕಾಂಡೆ ಒಂಜಿ ಪುಲ್ಯಾಗ ಅಣ್ಣ ಪಿದಾಡ್ ಬರ್ಪುನಂಚಿತ್ತಿನ ಮೊಗವೀರರಿಗೆ ಏತ್ ಬಂಗ ಉಂಡು. ಮುಲ್ಪ ನಮ್ಮ ಚೊರ ಮನ್ಪು ಅಂಡ ಈ ಬಂಗ ತೂನಾಗ ಚೊರ ಮಲ್ಪುನೆ ಒರ್ಚಿಂದ.